ಹಾಯ್ ಗಾಯ್ಸ್, ನಮಸ್ತೆ. ಹ್ಯಾಪಿ ಸಂಡೇ. ಇನಿ ಸಂಡೇ ದಾದ ಪಂಡ ಇನಿ ಮಸ್ತ್ ಬರ್ಸ ಬರೋದು, ಮಸ್ತ್ ಖುಷಿ ಆಪುಂಡು. ಈ ಸರ್ತಿ ಮರಿಯಲು ಬರ್ಸನಿಜ್ಜಿ ಅಂಚ ಇನಿ ಭಯಂಕರ ಬರ್ಸ ಬರೋದುಂಡು. ಬಕ್ಕ ಇನಿ ದಾದ ಪಂಡ ಬಾಬನಂಚು ಫ್ರೆಂಡ್ ಊರ್ದ ಕೋರಿ ಕೊರ್ದಿತ್ತೇರು, ಮರಾಣಿ ಕೊಡ್ತೇರು. ಒಂಚೂರು ಮರಾಣಿ ಸುಕ್ಕ ಮಲ್ದೆ ಒಂತೇನೆ ಕೊಡ್ತೀನಿ. ಅವು ಬಾಲೆಗೆ ಚಿನ್ನಾಗಿ ಕೊಡ್ತೀನಿ. ಪಾಪ ಎಪ್ಪಲ್ಲ ಕೊಡ್ತೇರಾರು ಅವ್ರಿಗೆ ದೇವ್ರ ಎಡ್ಡೆ ಮಲ್ಪಡೆ ಇಂಕಂತೂ ಮಸ್ತ್ ಇಷ್ಟ ಊರ್ದ ಕೋರಿ. ಅಂಚೆ ಯಾನೀನಿ ಒಂಜಿ ಬಣ್ಣ ಮಂಜೋರು ಬಂಡ ನಮ್ಮ ಊರ್ಡು ಪೂರ ಮಲ್ಪುವೆರು. ಎನ್ನ ಒಂಜಿ ಸ್ಟೈಲ್ಡ್ ಮಲ್ಪೆ ನಿಗುಲಿಯರ್ಲ ಅಂಚ ಮಲ್ದಾರ ಆತು ಮಲ್ದೆ ಜರಡೆ ಕೂಡವ್ರ ಮಲ್ಪುಲೆ ಎಂಕ ಆತು ಗೊತ್ತುಜಿ ಹಾಂಡಲ ಎಂಚ ಗೊತ್ತುಂಡು ಅಂಚ ಮಲ್ತೇನು ಮಸ್ತ್ ಟೇಸ್ಟ್ ಆಪ್ನೆ ನೇಪಲ ಮಲ್ಪೆ ಅವೇನಿಗಲ್ಲ ಎದುರು ಮಲ್ಪೇನು ಊರ್ದ ಕೋರಿ ಒಂತೆ ಉಂಡು ಅವೇನು. ಓಕೆ, ಮತ್ತು ನಮ್ಮ ಒಂದು ಬಣ್ಣ ಮಂಚೋರು ಮಲ್ಪುವ ಊರ್ದ ಕೋರಿದ. ಓಕೆ ಬಲ್ಲಿ ರೆಡೀ ಅಲೆ ಬೇಗ ಇನಿ ಪಾತಿರ್ನ ಕೇಳೊಂದುಜ್ಜಿ ಮಸ್ತ್ ಬರ್ಸದ ಶಬ್ದ ಗೈ ಅಂದು ಬರೋಂದುಂಡು. ತುಕ ಈತ ರೆಡೀ ಮಲ್ಪುಗ ರಪ ಬೇಗ ಹಾಕೊಂಡು ಕೋರಿದ ಕೈಪು ಒಂದು ತೂಲೆ ನಿಗುಲು ತುಲೆ ಗೈಸ್. ಒಂದು ಊರ್ದ ಕೋರಿ ಫ್ರಿಡ್ಜ್ ಇಟ್ಟು ನೀರು ಪಡೆದಿದ್ದೆ ತುಲೆ. ಇದು ಬಾಬನ ಫ್ರೆಂಡ್ ಬಾಲೆಗನ್ ಚಿನ್ನಗನ್ ಕೊಡ್ತೀನಿ. ಒಂತೆ ನಿಪ್ಪುನು ಒಂತೆ ಮರಣಿ ಮಲ್ದಿದ್ದೆ ಒಂಚೂರುಂಡು ಒಂದೇನೊಂದು ಜಡೇಗಿತ್ತೆ ಒಂಜಿ ಲೈಟ್ ಅದು ಒಂಜಿ ಸಿಂಪಲ್ ರೆಸಿಪಿ ಮಲ್ಪುವೆ ಅಂತುಲೆ ಎಂಚಾಪುಂಟುಕ ದೆನ್ ಕ್ಲೀನ್ ಮಲ್ತಿಗೆ ತೊಂದ. ಊರ್ದ ಕೋರಿ ಪಂಡ ಮಸ್ತ್ ಇಷ್ಟ ಇಂಕುದುಲೆ ಮತ್ತೆ ತುಲ್ಲ ಆಯ್ಕದು ಕ್ಲೀನ್ ಆನೊಂದು ಕ್ಲೀನ್ ಮಲ್ತೆ ಒಂದೇನೈತೆ ಲಾಯ್ಕ್ ಮತ್ತು ಒಗ್ಗರಣೆ ತಿಕ್ಕೊಂಜಿ ತುಲೆ ಗಾಯ್ಸ್. ನಮ್ಮ ಬಿಸಾಲ ರೆಡಿ ಆತುಂಡು, ಬಿಸಾಲೆಲ್ಲ ರೆಡಿ ಆತುಂಡು. ಪಕ್ಕ ತುಲೆ ಪ್ಯೂರ್ ತಾರ ಎಣ್ಣೆ ತುಲೆ ತಾರದ ಎಣ್ಣೆ ಮಸ್ತ್ ಲಾಯ್ಕ್ ಆಪುಂಡು. ತಾರದ ಎಣ್ಣೆ ಜಾಸ್ತಿ ಯೂಸ್ ಮಲ್ಪೋಡು ಅಂತಲೇ. ಎಣ್ಣೆ ಲಾಯ್ಕ್ ಕಾಯಾಡಿತ್ತೆ ಎಣ್ಣೆ ಕಾಗಿನಂತೆ ಸಾಸಿವೆ ಲಾಯ್ಕ್ ಕಾಯಲ್ಲಿ ಬಂದಾಗ ಕಾಯಿ ಮೆಣಸು ಬಕ್ಕ ಶುಂಠಿ ಬೆಳ್ಳುಳ್ಳಿ ಮಿಕ್ಕಿರ ಬುದ್ದಿನ ಪಾಡಿಯನ್ನು ಕಟ್ ಮಾಡಿಬಿಟ್ಟು ನಾನು ಅರಿತುಕೊಂತೆ ಬೇಸೊಪ್ಪು ಟೊಮೆಟೊ ಮಿಕ್ಕಿಟ್ಟು ಅಂತ ಉಪ್ಪು ಪಾಡುವನ್ನು ಕಲ್ಲುಪ್ಪೆ ಪಾಡಿದೆ. ಕಲ್ಲುಪ್ಪು ಅಂತ ಟೇಸ್ಟ್ ಲಾಯ್ಕ್ ಬರ್ತದೆ. ಮತ್ತು ಅಂತ ಮಂಚು ಒಂದಂತೆಲ್ಲ ಆಯ್ತು ಫ್ರೈ ಅವಳ ಎಡ್ಡಕ್ಕ ಕೋರಿ ಪಾಡ್ದ ಒಂದೊಂದು ನೀರುಳ್ಳಿ ಚಿಕನ್ ಬಿದ್ದಿಲ್ಲ ಕೋರಿ ಪಾಡು
ಜಾಸ್ತಿ ಕೈತಲ್ಲಿ ಮೊಬೈಲ್ ಪಸ್ಸಿಂದ ಬೊಕ್ಕ ಬೆಚ್ಚಸಾದ ಬಲ್ಪುಂಡು ಸ್ಟ್ಯಾಂಡ್ ಹಿಡಿದು ದೀದು ದೀಂದ ಗಲ್ಗಿ ಬರ ಕೆಟ್ಟು ಬೂರು ಅದಕ್ಕೋಸ್ಕರ ಕೈಕೆ ಬರ್ತದೆ ಮಲ್ಪನೆ ಸ್ಟ್ರಗಲ್ ಅಂದು ಸ್ಟ್ರಗಲ್ ವಿಡಿಯೋ ಬಲ್ಪು ಜತ ಏತು ಸ್ಟ್ರಗಲ್ ಮಾಡ್ಕೊಂಡಲ್ಲ ಗೊತ್ತಿತ್ತಿಲ್ಲೇನೆ ಒಂಚೂರು ಅಂದಾತ ನೀರು ಪಾಡ್ತಿದ್ದಿಂದ ಅಂಗಡಿದ ಕೋರಿಗಾಂಡ ನೀರು ಪಾಡೋದು ಎಣ್ಣೆಡೆ ಬೇಯ್ಕೊಂಡು ಒಂದು ಊಟ ಕೋರಿ ಅಂಚದು ಒಂದು ಅರ್ಧ ಲಿಂಬುಲ ಪಾಡೋಲಿಕ್ಕೆ ಅದೇ ಗೊತ್ತಿಲ್ಲ ಈಗ ಸ್ಮರಣಿ ನಾನು ಪಡುಬಿದ್ದು ಬಿಚ್ಚಲ ಕನ್ನದೆ ಬಂಡೆ ತಿಕ್ಕಲಿ ಒಂದು ನಮ್ಮಡ ಜಾಸ್ತಿ ಒಂದು ಇತ್ತಿಜಿ ಇದೇನು ಕಪ್ಪು ಮಲ್ಪಾರೆ ಪೇಪರ್ ಒಂತೆ ಪಾಡ್ದು ಶಾನು ಇದು ಕಪ್ಪು ಮಲ್ಪೆ ಅದು ಬೊಕ್ಕ ನೆಕ್ಕಿಯಾನು ತೆಲಿ ಪಾಡ್ದು ದೀತೆ ನಮ್ಮ ತೆಲಿ ಉಂಡದು 2-3 ದಿನ ತೆಲಿ ಪಾಡ್ದು ಒಂಜಿ 2-3 ದಿನ ಒಂದೆಡು ದೀದು ಚೇಂಜ್ ಮಲ್ತು ಕೊದ್ಯಾಂಡ ನೆತ್ತ ಸ್ಮೆಲ್ ಪೂರ ಪೋಪುಂಡು ಪೊಸಾತ್ ಬಿಸಲದ ನೆಕ್ಕಿಯಾನು ಒಂಜಿ ಅರ್ಧ ನಿಂಬುದ ರಸಲ ಒಂಜಿ ಅರ್ಧ ಲೋಟ ನೀರ್ಲ ಪಾಡಿಯ ಸರಿ ಬೇಯ್ಯಾಡು ಒಂದಿತ್ತೆ ಒಂಚೂರು ಒಂಜಿ ಅರ್ಧ ಗ್ಲಾಸ್ ತಕ್ಕ ನೀರು ಪಾಡಿಯ ಒಂದಿತ್ತೆಲ್ಲ ಆಯ್ಕೆ ಅದು ಬೇಯ್ಯಾಡು ನೆಕ್ ಮಸಾಲ ರೆಡಿ ಮಾಡ್ತೇವೆ ನಮ್ಮ ಇತ್ತಿತ್ತುಲಿ ಏನು ಸಾಮಾನು ಪೂರ ಪೊತ್ತು ತುಳಿ ಒಂದು ಎಣ್ಣೆ ಪಾಡಿಯ ತಾರದ ಎಣ್ಣೆ ನೆಕ್ಕೊಂಚೂರು ಎಣ್ಣೆ ಮುಂಚಿ ಪಾಡುವೇನು ಎಣ್ಣೆ ಮುಂಚಿ ಬೊಕ್ಕ ಕೊತ್ತಂಬರಿ ಜೀರಿಗೆ ಬೊಕ್ಕ ಒಂಚೂರು ಚಕ್ಕೆ ಲವಂಗ ಬೊಕ್ಕ ಮೆಂತೆ ಚೂರು ఇందులో కాయ ఉందండి పట పట ಮೆಕ್ಕೆ ಮುಂಚಿಲ ಪಾಡೊಂದುಲ್ಲೆ ಬೇಯಿಸ್ಬೇಕು ಎಣ್ಣೆini ಅಸಿಸ್ಟೆಂಟ್ ಶಾನಪ್ಪಿ ಇಂದೊಂತೆಲ್ಲ ಆಯ್ತು ಫ್ರೈ అయిన ಬೊಕ್ಕ ಇದೇನು ಚಪ್ಪಾಯಿ ಬೊಕ್ಕ పొడి ಮಲ್ತದು ಗೇತ ಉಂಟ ನಮ್ಮ ನೆಕ್ಕೊಂದು 2 ಬೆಳ್ಳುಳ್ಳಿ ಪಾಡುದು ನೆಕ್ಕಿಲು ಬೆಳ್ಳುಳ್ಳಿಲ ಪಾಡಿಗೆ ಶಾನಪ್ಪೆ ಈಗ ಒಂದು ಲಾಯ್ ಫ್ರೈ ಆಂಡು ಒಂದು ಚಕ್ಕೆ ಆವಾಡು ಐದು ಬೊಕ್ಕ పొడి ಮಲ್ತದು ಗೀತಂಗ ನೆಂಚಿಡ್ದು ನಮ್ಮ ಕೋರಿಲ ಲಾಯ್ ಬೇಯೊಂದುಂಟು ಸರಿ ಬೇಯೋದೊಂದು ಯಾತ ಪಣ್ಣೊಂದು ಊತ ಕೂರಿ ಮುಂದಿನತ್ತೆಲ್ಲ ಆಯ್ತು ಮತ್ತೆ ನಮ್ಮ ಪುಡಿ ಮಲ್ತದ್ದು ಗೆತೊಂಗ ಮುಂತುಲೇನೊಂಜಿ ಅರ್ಧ ಗಡಿ ತಾರೆ ಇದ್ದ ಪೇರಿಗಿಪ್ಪುವೆ ಅವು ಪಿರೇರೆಗ ಆಯ್ಚಿ ಫುಲ್ಲು ತಿಪ್ಪಿಡ್ದು ಬತ್ತದು ಅಂಚ ಇಂಚ ಕಟ್ ಮಲ್ತು ಗೆತ್ತೊಂಡೆ ಎತ್ತೇನು ಪೇರ್ಗೆತ್ತದಿತ್ತೆ ಪೇರ್ಗೆತ್ತದು ಐಕ್ ಪಾಡ್ರಿಗುಂಡು ಅಂಚ ಪೇರ್ಗೆಪ್ಪುಗೈತೆ ಏಪಲೆ ಯಾನು ಕೋರಿದ ಸುಕ್ಕ ಬೊಕ್ಕ ಕೋರಿದ ರಸ ಐತ ಪೂರ ರೆಸಿಪಿ ತೋಜಾದೆ ಮಸ್ತ್ ಸರಿ ಒಂಜಿ ಯಾನು ಊರ್ದ ಕೋರಿದ ಬಣ್ಣ ಮಂಜಲ್ದ ಒಂಜಿ ರೆಸಿಪಿ ಉಂಡು ಒರಿ ಒಂಜೊಂಜಿ ಲೆಕ್ಕ ಮಲ್ಪೇರಿ ಯಾನೊಂಜಿ ಇಂಚ ಮಲ್ಪೆ ಮಸ್ತ್ ಟೇಸ್ಟ್ ಆಪುಂಡು ತೂಲೆನಿಗಿಲ್ಲ ಅವರ ಟ್ರೈ ಮನ್ಪುಲೆ ಇಂಚೆನೆ ಒಂದು ಇತ್ತೆ ಪೊಡಿ ರೆಡಿ ಅಣ್ಣ ಮೊದಲೇ ಏತ್ ಕೂಡ ಆತಿ ಪಾಡ್ಕೊಂಡು ಜಾಸ್ತಿ ಉಂಡು ಅಂತೆ ಕೋರಿತೆ ಬೇಯ್ತಂಡು ಉಪ್ಪು ಪೂರ ತೂದು ಬೊಕ್ಕ ಬೇಯರೆ ಪೂರ ಉಪ್ಪು ಪೂರ ಕಮ್ಮಿ ಇತ್ತಂದ ಪಾಡೋದು ಒಂದು ತುಳಿತೆ ನಮ್ಮ ಎಲ್ಲರ ಜೋಕ್ಲೆಗೆ ಒಂತೆ ಖಾರ ಆಗ್ತದೆ ಅಂಚ ಒಂತೆ ಕಮ್ಮಿ ಖಾರ ಮಲ್ಪೆ ಕೆಲವರು ಈತೆಟ್ಟು ಮುಗಿಸುವಿರು ಬಣ್ಣ ಮಂಜಲ್ ಬಣ್ಣ ಒಂತೆ ನೀರು ಮಲ್ಪು ಸಾಮಾನು ಪಾಡ್ದು
ಇಂಕುಲೆ ನಮ್ಮ ಪೊಡಿಲ ಮಸ್ತ್ ಲಾಯ್ಕಂಡು ಫ್ಲೇವರ್ ಅಂತ ಲಾಯ್ಕ್ ಬರೋನುಂಡು ತೂಕ ಒಂದೊಂಚೂರು ಒಯ್ತಾನಡು ಅರೆಕು ಪೂರ ಈಚಿಗೆ ನಮ್ಮ ತಾರೆದ ಪೇರಿಗ್ಲ ರೆಡಿ ಆನೊಂದು ಪೇರಿಗೆ ಎತ್ತದೆ ಅನ್ನು ತೆಗಿತಾನು ಇಲೆ ಲಾಯ್ಕ್ ಬೇಯ್ದುಂಡು ಉಪ್ಪುಲ ಕರೆಕ್ಟ್ ಉಂಡು ತುಲೆ ಇತ್ತೆ ಹಣ್ಣು ಇಕ್ಕುದುಲೆ ತಾರೆದ ಪೇರು ಪಾಡೋದಿಲ್ಲ ಒಂದು ಮಸ್ತ್ ಟೇಸ್ಟ್ ಹಾಕ್ಬೋದು ಒರಿ ಒಂದೊಂದು ಲೆಕ್ಕ ಮಲ್ಪೇರಿ ಯಾನಿಂಚ ಮಲ್ಕೊಂಡಿಲ್ಲ ಒಂದು ಲಾಯ್ಕ್ ಕೊದ್ದಾಡು ನೀರು ಪೂರ ಜಾಸ್ತಿ ಪಾಂಡು ಬಡ್ಚಿ ನೀರು ತಿಪ್ಪಾಡು ತಾರೆದ ಪೇರಿಡೋರ ಕೊದ್ದಾಡು ಇಂಚ ಬಕ್ಕೊಂತೆ ಕೊತ್ತಂಬರಿ ಸೊಪ್ಪು ಮಾಡ್ಕ ನಮ್ಮ ಅದಾಗ ಬಣ್ಣ ಮಂಚೂಲ್ ರೆಡಿ ಹಾಕೊಂಡು ಯಾನಿಂಚ ಮಲ್ಪು ನೇಪಲ ಕೆಲವರಿಗೆಲ್ಲ ನಮ್ಮನಿ ಮಲ್ಪೆ ತಾರೈ ಪೂರ ಯೂಸ್ ಮಲ್ಪುಜರು ಕೆಲವರು ಅಂಚ ನಾನು ಪೇರು ಪಾಡಿಯ ಮಸ್ತ್ ಲಾಯ್ಕ್ ಹಾಕೊಂಡು ಭಯಂಕರ ಬಸ್ಸಲ ಬರೋನುಂಡು ನಮ್ಮ ಊರ್ದ ಕೋರಿದ ಬಣ್ಣ ಮಂಚಲ್ ರೆಡಿ ಅಂತಲೇ ಒಂದು ಮಸ್ತ್ ಲಾಯ್ಕ್ ಹಾಕೊಂಡು ಕೆಲವರು ತಾರೈ ಪಾಡುಜರು ಯಾನ್ ಪಾಡಿಯೇ ಮಸ್ತ್ ಲಾಯ್ಕ್ ಹಾಕೊಂಡು ಬೋಡಂಡ ರೊಟ್ಟಿಗ್ಲ ಯೂಸ್ ಮಲ್ಪೊಲಿ ರೊಟ್ಟಿ ಇತ್ತಂಡ ಲಾಸ್ಟ್ ಕೊಂಚ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ನಮ್ಮ ಊಟ ಕೂಡಿದ ಬಣ್ಣ ಮಂಚಲ್ ರೆಡಿ ಅಂತಿಲ್ಲ ನೀರು ಇದು ಪರ್ರೆ ಅಂತೂ ಮಸ್ತ್ ಲಾಯ್ಕ್ ಹಾಕೊಂಡು ಹೂನಗನಿತಿಲ್ಲ ಏತು ಶೋಕ್ತದಂತಿಲ್ಲ ವಾವ್ ಎಂಕಂತ ಊರ್ದ ಕೋರಿ ಮಸ್ತ್ ಇಷ್ಟ ಚೂರು ಕೊದ್ದಾಡಿ ಆಯ್ತು ಬೊಕ್ಕ ನಮ್ಮ ಟೇಸ್ಟ್ ಮಲ್ಪ ಎಂಚ ಉಂಡು ತುಕ್ಕ ಓಕೆ ಇದ ಬಣ್ಣ ಮಂಚಲ್ ರೆಡಿ ಆಂಡು ಒಂದು ದಪ್ಪ ಹಾಪುಜು ನೀರು ಹಾಪುಜು ಒಂದು ಪರ್ರೆ ಅಂತೂ ಮಸ್ತ್ ಲಾಯ್ಕ್ ಹಾಪುಂಡು ನಿಗಲು ಟೇಸ್ಟ್ ಏರ್ಲ ಮಲ್ದರಂದಂಡ ಗೊತ್ತಿಪ್ಪು ನಿಗಲಿಗೆ ಇದು ನಮ್ಮ ಟೇಸ್ಟ್ ತೂಕ ಬೆಚ್ಚ ಮಲ್ತಿನದೇನು ಟೇಸ್ಟ್ ಜೋಡು ಐಟಿಪ್ಪುನು ಮಜ್ಜ ಓಕೆ ಇತ್ತೆ ತುಲೆ ಅನ್ನೊಂದು ಪಟ್ಟಲ್ಲ ಗೀತೆ ನಮ್ಮ ಫಾಸ್ಟ್ ಟೇಸ್ಟ್ ಮಲ್ಪುಗ ಇಂಕಲ್ಲ ಚಿನ್ನಗೊಂತೆ ಊರ್ದ ಕೋರಿ ಪಂಡ ಆತ ಐಟ್ ಉಂದಿಪ್ಪುಡತೆ ಎಲ್ಲೂ ಇಪ್ಪುಡತ ಐ ಕಾತಲಿಗೆ ಇಷ್ಟ ಹಾಪುಜಿ ಅಂಡಲ ಇದು ಲಾಯ್ಕ್ ಹಾಪುಂಡು ಒಂದು ರಸ ಅಂತೂ ವಾವ್ ಪರ್ಲೆ ಇಟ್ವಾಗ ಗೊತ್ತಾಪುಂಡು ಕಡೆ ಆಯ್ತು ಗಾಯ್ಸ್ ತುಳಿ ಬಿಚ್ಚ ಕೋರಿದ ಬಣ್ಣ ಮಂಜು ಮಸ್ತ್ ಲಾಯ್ಕ್ ಹಾಕುದು ಅಂತೆ ಒಂದು ನಿಮಿಷ ಬರ್ಸೋಗಂತೂ ಸೂಪ್ ಲಾಯ್ಕ್ ಹಾಕೊಂಡು ಪರ್ರಿಗೆ ತುಕ ನಮ್ಮ ಟೇಸ್ಟ್ ಮಲ್ಪುಗ ಬಲಿ ಜೋಕ್ಲೆ ಲೈಟ್ ಮಾಡಲಿ ನಮ್ಮ ಇತ್ತೆ ಒಂಜಿ ಕೋರಿದ ಒಂದು ಮಲ್ಪುಗ ಟೇಸ್ಟ್ ಮಲ್ಪುಗ ವಾವ್ ಪಾಕಿಲ್ ಪಾಡ್ಗೆ ಬರ್ಸ ಇನಿ ಭಯಂಕರ ಪಾತೆನಕ್ಕೇನುಜ್ಜಿ ಬಲೆ ಚಿನ್ನಮ್ಮ ಬೇಗ ಬಲೆ ಟೇಸ್ಟ್ ಮಲ್ಪುಗ ಬಲೆ ಉಂಟುಲೆ ಗಾಯ್ಸ್ ಈಗ ನಾವು ಟೇಸ್ಟ್ ಮಾಡುವ ಸಮಯ ಏನೋ ಬಣ್ಣದ ಕೋರಿ ಬಣ್ಣದ ಮಂಜು ಮಂಜು ಅಲ್ಲೇ ಬಣ್ಣ ಮಂಜು ಮಸ್ತ್ ವಿಡಿಯೋಗ್ರಾಫರ್ ನಾ ಬಾಡು ನೀರು ಬರೋದು ಅಂತ ಅದು ಯಾರು ಬೇಗ ವಿಡಿಯೋಗ್ರಾಫರ್ಗಳು ತಿಂಪಾಗ ಓಕೆ ಮಸ್ತ್ ಲೈಕ್ ಆಯ್ತು ಗೈಸ್ ಊದ ಕೋರ್ತಿಕ ನಿಂಗಳವರ ಇಂಚ ಮಲ್ಪಲೆ ಮೆಟ್ಟ ಒಂದು ರಸ ಉಂಡದು ರೊಟ್ಟಿ ಪಾಡ್ದು ತಿಳ್ಕಣ ಮಾಡ್ತಾ
ಲೆಮನ್ ಟೇಸ್ಟ್ ಮಾಡ್ಕೊ ಓಕೆ. ತಿನ್ಲೆ ಟೇಸ್ಟ್ ಮಾಡ್ತಲೇ ಜೋಕುಲೆ ಚಿನ್ನ ತಿನ್ಲೆ ಚಿನ್ನಾಗಿ ಕೊಡ್ತೀನಿ ಮಾಮ ಅತ್ತೆ ಮಾಮ ಅತ್ತೆ ಜಜ್ಜ ರಮೇಶ್ ಮಾಮ ಕೊಡ್ತೀನಿ. ರಮೇಶ್ ಮಾಮಗೆ ದೇವ್ರ ಎಡ್ಡೆ ಮಲ್ಪಾಡು. ರಮೇಶ್ ಮಾಮಗೆ ದೇವ್ರ ಎಡ್ಡೆ ಮಲ್ಪಾಡು ಜೋಜ ಕೋರಿಕೊಂತೀನಿ ಅತ್ತೆ ಜಜ್ಜ ಅತ್ತೆ ಜಜ್ಜ ಎಡ್ಡೆ ಉಂಡೆ. ವಾವ್ ಸೂಪರ್ ಬನ್ಲೆ ಸೂಪರ್ ಏಪಲ್ಲ ಕೊರ್ಪೇರು ಪಾಪಾರು ಏರ್ಲ ಕೊರೆ ಊರ್ದ ಕೋರಿಗೆ ಭಯಂಕರ ರೇಟ್. ಓಕೆ ಗಾಯ್ಸ್ ಎಂಕುಲು ತಿಂದು ಖಾಲಿ ಮಲ್ಪುವ. ರೊಟ್ಟಿಲ ಉಂಡಿನಿ ರೊಟ್ಟಿ ಪಾಡು ತಿನ್ಪಿನಿ ಬರ್ಸೋಗಂತೂ ಮಸ್ತ್ ಲಾಯ್ಕಪ್ಪುದು. ಓಕೆ ಹಾಂ ನಮ್ಮೆಲ್ಲ ರೊಟ್ಟಿಲ ಇತ್ತು ಕಂದಿನ ತುಲೆ. ವಾವ್ ವಾವ್ ರೊಟ್ಟಿಗ್ಲ ಮಸ್ತ್ ಲಾಯ್ಕಪ್ಪುದು ರೊಟ್ಟಿಗೆ ನುಪ್ಪುದು ಈಗಲು ವರ ಟ್ರೈ ಮಾಡ್ಲಿ. ಓಕೆ ಗಾಯ್ಸ್ ಬಾಯ್ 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 ಬಾಯ್. ಗೈಸ್ ಎಂಕುಲು ಖಾಲಿ ಮಲ್ಪುವ ತಿಂದು ಎರೆಗ್ ಲಾಸ್ಟ್ ಹ್ಯಾಂಡ್ ಅನಿಕು ಲಂಚನೆ ಮಲ್ತದ್ದು ತಿನ್ಲೆ ಊರ್ದ ಕೋರಿ ಮಸ್ತ್ ಲಾಯ್ಕಪ್ಪುಂಡು. ಬಕ್ಕ ಏನೋ ಒಂಜಿ ಕಿನ್ನ ರೆಸಿಪಿ ಈಗಲಿಗೆ ಇಷ್ಟ ಉಂದೇನು ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಮಲ್ತದ್ದು ಶೇರ್ ಮನ್ಪ್ಲೆ ಬಕ್ಕ ಟ್ರೈ ಮನ್ಪ್ಲೆ ಮಲ್ಪರೆಗ್ ಮಸ್ತ್ ಲಾಯ್ಕಪ್ಪುಂಡು. ರೊಟ್ಟಿ ದೊಡ್ಡು ನುಪ್ಪು ದೊಡ್ಡು ಮಸ್ತ್ ಲಾಯ್ಕಪ್ಪುಂಡು. ಆಯ್ನಾದ್ ಬೇಗ ಒಂದು ವಿಡಿಯೋ ಸುನಿತೆ ತಿಂದು ಪಾಡುವೆನಂತೆ ತೂಲೆನಿಕುಲು. ಓಕೆ ಓಕೆ ಗಾಯ್ಸ್ ಬಾಯ್ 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 ಬಾಯ್. ಓಕೆ ಗಾಯ್ಸ್ ಬಾಯ್ ಬಾಯ್.